ಯತಿ ಸಂದೃಷ್ಟಂ ಧನಮಭಯಮುಖ್ಯಾಹಂ ಸಮಾಕೃತಮಸ್ಮಭ್ಯಂ ದತ್ತಾಮ್ರವರ್ಣಸ್ಯ ಮನ್ಮ ವಿಹಂತದಾನಾಕೃತಾಯೇಷು ಶತ್ರುವೋ ಪರಾಜಿತಸೋಪನಿಲಯಂತಂ ನ್ಯಾಯೇನ ಮಾರ್ಗೇಣ ಮಹಿಮೇಷಾಗೋ ಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಾತಿ ಲೋಕಾ ಸಮಸ್ತಾ ಸುಖಿನೋ ಭವಂತು. ಕಾಲೇ ಹವೃತವರ್ಜಿನ್ಯ ಪೃಥಿವೀ ಶಶಿಲಾಶಾಲಿನಿ ದೇಶೋ ಯಾಶೋ ಬರಹಿತ್ವ ಸಜ್ಜನೋ ಸಂತು ನಿರ್ಭಯಾಃ. ಪುತ್ರೋ ಪುತ್ರಿಣ ಸಂತು, ಪೌತ್ರಿಣ ಪುತ್ರ ಅದನಾ ಸದನ ಸಂತು. ಜೀವಂತಂ ಸರದಂ ಸತಂ ಸಂದೃಷ್ಟಂ ಧನಮಭಯಮಖ್ಯಾಹಂ ಸಮಾಕೃತಮಸ್ಮಭ್ಯಂ ದತ್ತಾಮ್ರವರ್ಣಸ್ಯ ಮನ್ಮಃ ಅಭಿಯಂತದಾನ ಶತ್ರುಪರಾಜಿತಸೋಪನಿಲಯಂతం ನ್ಯಾಯೇನ ಮಾರ್ಗೇಣ ಮಹಾಮಹಿಮೇಶಾಹಂ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಾದಿಲೋಕಾ ಸಮಸ್ತಾ ಸುಖಿನೋ ಭವಂತೋಃ. ಕಾಲೇ ಹವರ್ಷದವರ್ಜಿನ್ಯೇ ಪೃಥಿವೀ ಶಶಶಾಲಿನಿ ದೇಶೋ ಯಾಶೋ ಬರಹಿತ್ವ ಜೀವಂತಂ ಸರದಂ ಸದಂ ಸಂದೃಷ್ಟಂ ಧನಮವಯಮಖ್ಯಸಮಾಕೃತಮಸ್ಮಭ್ಯಂ ದತ್ತಾಮ್ರವರ್ಣಸ್ಯ ಮನ್ನ ವಿಹಂತದ ಆಕೃತಾಯೇಷು ಶತ್ರುವ ಪರಾಜಿತಸೋಪನಿಲಯಂತಹಂ ವಾಸ್ತು ತ್ರಿಪಂಚಾದಿದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಭುವನೇಶ್ವರಿ ನಮ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅಂಡಲ ಆಯಾಗ ಕರ್ಮಾಂಗಗಳು ಪುಟ್ಟಣ ಬಾ ಬಾಲೆಗೆ ಪುದ ದೇಪ್ನಂತ ತಿಳ್ಕೊಂಡು ಮಾತ ಒಂಜಿ ಕರ್ಮಾಂಗಗಳು ಆಯ್ಲುಕ ಬೀಜಾಪಂಡ ಭೂಮಿದ ಮಿತ್ತಂಜಿ ನರವಾಂದ ಇಂಚಿ ನಾವೊಂಜಿ ಎಲ್ಲಿ ಗ್ರಹಗಳೇನು ಪೂರ ನಿರ್ಮಾಣ ನಿರ್ಮಾಣ ಮಲ್ತೊಂದು ಐಕ್ಲ ಆವಡಿಂಚಿನ ಸಂಸ್ಕಾರ ಕ್ರಿಯೆಗಳು ಪಂಡ ಸ್ವಲ್ಪ ಶಿಲಾನ್ಯಾಸ ಪೂರ್ವಕವಾದ ಐಕ್ ನಾವು ಪ್ರವೇಶ ಆಡ್ ಮಾಡಿ ಆಯ್ತು ಷೋಡಶ ಕರ್ಮಾಂಗಗಳು ಪೂರ ಅವರಿಗೆ ಅಂಚಂಡ ಅಲ್ಪ ನಂಗೆ ನಾ ವಾಸ ವಾಸವಾದಿಪ್ಪೆರೆ ಯೋಗ್ಯವಾಂಜಿನ ಸ್ಥಳ ಉಂಡಾಪುಂಡು. ಬೇರೆ ಪುರುಷ ಮಾತಾಡೋದು ಒಂಜಿ ನೂತನವಾಗಿ ಗ್ರಹಾನ್ಮಿತ ನಿರ್ಮಾಣ ಮಲ್ತೊಂದು ಸ್ವಪ್ನ ಪಂಡ್ ನಿಗುಲು ಮಾತೆರ್ಲ ಮಲ್ತ್ ಸಂಕಲ್ಪ ಪ್ರಕಾರವಾದ ಇಂಚಾಪುಂಡು. ಸುಮೂರ್ತುಡು ಆ ಭೂವರಾಹಾತ್ಮಕ ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವರೇನು ಭೂಮಿ ಶಿಲಾಮಧ್ಯದಲ್ಲಿ ಅಕ್ಲೆಗ್ ಷೋಡಶೋಪಚಾರ ಪೂಜೆ ಪುರಸ್ಸರವಾದ ಸರ್ವ ವಿಘ್ನಗಳನ್ನು ಪರಿಹಾರ ಮಲ್ಪುನ ಮಹಾಗಣಪತಿಯನ್ನು ಶಿಲಾಮಧ್ಯದಲ್ಲಿ ಮಲ್ತಿಂಚಿನ ಷೋಡಶೋಪಚಾರ ಪೂಜೆಗಳನ್ನು ದತ್ತತ್ತ ಅಭಿಮಾನಿ ದೇವತೆಯನ್ನು ಸನ್ನಿಧಾನ ಹಾಗೆ ನಾ ಜೀವನ ಮಲ್ಪುನಂಚಿತ್ತಿನ ಸಂದರ್ಭ ಹೋಗಿ ಒಂಜಿ ವಾಸ್ತು ದೋಷ ಯಾವುದೇ ಒಂಜಿ ದೋಷಗಳು ಬರ ಬೇರೆ ಬಂತಿಂಚಿನ ಉದ್ದೇಶದಿಂದ ವಾಸ್ತು ತ್ರಿಪಂಚಾದಿ ದೇವತೆಯನ್ನು 51 ದೇವತೆಯನ್ನು ಪೂರ ಆ ಶಿಲಾಮಧ್ಯದಲ್ಲಿ ಅಕ್ಲೆ ಮಲ್ತಿಂಚಿನ ಷೋಡಶೋಪಚಾರ ಪೂಜೆ. ಅದೇ ರೀತಿ ಭುವನೇಶ್ವರಿಯ ಮಲ್ತಿಂಚಿನ ಷೋಡಶೋಪಚಾರ ಪೂಜೆಯನ್ನು ಸನ್ನಿಧಾನ ಸ್ವೀಕಾರ ಮತ್ತು ಆತಿಂಜಿನ ಕರ್ತವ್ಯಗಳನ್ನು ಪೂರ್ಣ ಕಲ್ಪಿದ ನಡಪಾದು ಐತ ಸತ್ಫಲಗಳು ಅವರ ಸಂಸಾರ ಏಳಿಗೆದ ಸಾಧ್ಯ ಎಡ್ಡೆ ಪಾತ್ರವನ್ನು ದೇವರು ವಿಚಾರಕೊಂಡು ಉತ್ತ ಉದ್ದೇಶವಾದ ಮಾಲಿಂಗೇಶ್ವರ ದೇವರಿಗೆ ಒಂಜಿ ಒಂದು ರುದ್ರಾಭಿಷೇಕ ಸೇವೆ ಮತ್ತು ಈ ನಮ್ಮ ಗ್ರಾಮ ಗಣಪತಿ ಪೂರ ಒಂದು ಸ್ವಲ್ಪ ವಿಘ್ನ ದೇವರನ್ನು ಸದೃಢ ನಡಪಾಡುವುದು ಪ್ರಸನ್ನ ಕಾಲ ವಾಸ್ತು ತ್ರಿಪಂಚಾದಿ 51 ದೇವತೆಗಳಾಗಲಿ ಅದೇ ರೀತಿ ಗ್ರಾಮ ದೇವರನ್ನು ಗ್ರಾಮ ದೇವರಿಗೆ ಭಕ್ತಿ ಪ್ರಾರ್ಥನೆ. ಅರಿಷ್ಟಾನಿ ಗುಣಚಂದಿ ದುರಿತಾನಿ ಭಯಾನಿ ಚೋ ಶಾಂತಿರಸ್ತು ಶುಭಂ ಮಸ್ತು. ಗ್ರಹ ಕುರ್ವಂತು ಮಂಗಲ. ನಮೋಸ್ತಗ್ನೇ ನಮೋ ವಾಚೆ ನಮೋ ವಾಚಸ್ತುತಯೇ ನಮೋ ವಿಷ್ಣವೇ ಮಹತಿ ಕರೋಮಿ ಸಂಯೋಗ ಅಗ್ನಿಮಿಃ ಧಾತುಂ ವಿಜ್ಞಾಯ. ನಮೋಸ್ತನಂತಾಯ ಸಹಸ್ರಮೂರ್ತಯೇ ಸಹಸ್ರಪಾದಾಕ್ಷಿರೋರ್ಬಾಹುವೆ ಸಹಸ್ರನಾಮನೆ ಪುರುಷಾಯ ಶಾಶ್ವತೆ ಸಹಸ್ರಗುಣಿಧಾರಿಣೇ ನಮಃ. ನಮೋ ಬ್ರಹ್ಮಣ್ಯ ಜಗದಿದಾಯ ಗೋವಿಂದಾಯ ನಮೋ ನಮಃ. ಗುರುಭ್ಯೋ ನಮಃ. ಅನೇನ ಅಸ್ಮಿನ್ ದಿನೇ ಪ್ರಾತಃಕಾಲः ಭೂವರಾಹಾತ್ಮಕ ಶ್ರೀ ಲಕ್ಷ್ಮೀ ನರಸಿಂಹ ಪ್ರೇರಣಾ ಪ್ರೀತ್ಯರ್ಥೇ ಭೂವರಾಹ ಪೂಜಾ ಪುರಸ್ಸರಾಗ್ರಹ ಅಸ್ಮಿನ್ ದಿನೆ ಇಂಚ ಕೊಡ್ತಾರೆ ಒಂದೊಂದು ಇಂಚ ಕೊಡ್ತಿಲ್ಲ ಕೈ ಪೋಸ್ಟ್ ಅಂಚ ಬಂಗಾರ ಐದು ಬದಲಾಯ್ತು ನಡುತ್ತೆ. ಜಯಂತಲ್ಲೇ ಬೇಡ. ಒಂಜಿಗಲ್ಲು ಇಲ್ಲ. ಧ್ರುವಾಢ್ಯೋ ಧ್ರುವ ಪೃಥಿವೀ ಧ್ರುವಾः ಸತ್ಸರ್ವದಾಯಿಮೇः ಧ್ರುವಂ ವಿಷ್ಣುं ಜಗದ್ಧ್ರುವೋ ರಾಜಾ ವಿಷಾಮಯಂ ಧ್ರುವಂತೆ ರಾಜ ವರುಣೋ ಧ್ರುವಂ ದೇವಾः ಬೃಹಸ್ಪತಿः ಗ್ರಹ ವೈ ಪ್ರತಿಷ್ಠಾ ಸೋಕ್ತ ತತ್ಪ್ರತಿಷ್ಠಿತಮಸ್ತು. ಪೂರ ಪೂರ ಪೂ ಪೂರ ದೆಪ್ಪುನೆ ತಿಪ್ಪುದು ಮಿತ್ತಿ ಇತ್ತುಂಡ ಪೂರ ಸೈಡ್ ಬಾಟ್. ಮೆಲ್ಲ ಇರ್ತಾನೆ ಒಂದು ಬಾಕ್ಸ್ ನಾಲ್ಕು ಬುಡಿ ಮಲ್ಲ ಬುಡಿ ಬುಡಿ ಅಂದ್ರೆ. ಹಾಲೆಲ್ಲ ಉಂಟಾ? ಬೊಂಡ ಉಂಟಾ? ಇಲ್ಲ. ಬೊಂಡ ಬೊಂಡ ಉಂಟು. ಎಲ್ಲ ಹಾಕ್ಬೇಕಾ? ಬಾಯ್ ಬಾಯ್. ಎಲ್ಲ ಹಾಕ್ಬಿಡುದಲ್ಲ. ಬೊಂಡ ಹಾಕಿ. ಬಲೆ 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 ಬಲೆ. ಹಾಂ, ಚೂರು ಬೀರಂತ. ಕಲ್ಲಿಗೆ. ಖಾರ ಹಾಕಲ್ಲ ಅವು ನೋಡಿದ್ರೆ ದಿಕ್ಕ ಬರ್ತದೆ. ಕಲ್ಲು ಕಲ್ಲುಂಡು ಅಲ್ಪ. ಅದೇ ಉಂಡತ್ತ. ಸೀರೆ ಪೂರ ಜಾನೋಡಿ ಅದೇ ಈಗ ಪೂರ ದೈವ ದೇವರು, ಗ್ರಾಮ ದೇವರು, ಕುಟುಂಬದ ನಾಗದೇವರು ನಡುತ್ತು ಬಿಡತ್ತಾರ. ಬೇಗ. ಹಾಂ ಹಾಂ ಹಾಂ, ಸರಿಯಾ ಸರಿಯಾ. ಹಾಂ ಅಮ್ಮ, ಬಲೆ. ಈಗ ಮಣ್ಣು ಕೊಂಡಿಡೋದು. ಒಂದು ಬೇಡ ಭಟ್ರ ಆಯ್ತಾ? ಹಾಂ, ದಿನ ಆಗ್ತದಲ್ಲ. ಐದು ತರದ್ದು ಕೆಸರ ಕೆಸರ ಮಲ್ಪಡ. ನೀರು ಇಂಚು ಬಲೆ ಹಾಂ ಅಲ್ಪ ಉಂಟು ಮಾತ್ರ ಇಂಚು ಬಲೆ ಮಾತೆಲ್ಲ ಬಲೆ. ದೇವತಾ ಅನುಗ್ರಹ ಸಿದ್ಧಿರಸ್ತು. ಭಟ್ರೆ, ಅವ್ರಿಗೆ ಒಂದು ಇದು ಕೊಡ್ಲಿಕ್ಕೆ ಉಂಟು ಎಂತ? ಇಲ್ಲ. ಫಲ ಇಟ್ಟು ಕೊಟ್ಟರೆ ಆಯ್ತು. ಎಡಕಲ್ಲಿ ಇಟ್ಟು ಅವ್ರಿಗೆ ಕೊಟ್ಬಿಡಿ. ಅದರಲ್ಲಿ ಇದು ಬೇಡ ಎಂದ ಬರಲಿ. ಹೊರಗೆ ಕೊಡ್ತಾರೆ ಮನೆ. ಇಲ್ಲ ಇಲ್ಲ, ಕೊರ್ಲೆ ಬೊಕ್ಕ ಇಲ್ಲಡೆ ಕೊನಲ್ಲ ನೀನು. ಎಲ್ಲ ಕೊಡಿ, ಬೀಲೆ ಎಲ್ಲ ಫಲ ಪುಷ್ಪ ಎಲ್ಲ ಕೊಡ್ಬೋದು, ತೊಂದ್ರೆ ಇಲ್ಲ. ಅಡಿಕೆ. ಏರು ಇಲ್ಲಿ ಗುಡ್ನಾಗೆ ಏರು. ಮೇಸ್ತ್ರಿ ಮೇಸ್ತ್ರಿ ಇದ್ದಾರೆ. ಮೇಸ್ತ್ರಿ ಅಲ್ಲ ಪಿರಾಡು. ಏರು ಏರು. ಕಾಂಟ್ರಾಕ್ಟ್ ಅವೇ, ಕಾಂಟ್ರಾಕ್ಟ್ ಆದಷ್ಟು ಬೇಗ ಮುಗಿಸಿ ಕೊಡಬೇಕು ಅಂತ ಹೇಳಿ ಬರ್ತಾ ಇದ್ದೀನಿ. ಒಂದು ಜವಾಬ್ದಾರಿ ಒಂದು ಸಹಾಯ ಬರ್ತದೆ ನಿರ್ಮಾಣ ಮಾಡ್ಕೊಂಡು ಏಕೆಂದ್ರೆ ಪ್ರವೇಶ ಆಗ್ತದೆ ಸಂದರ್ಭದ ವಸ್ತು ಒಂಜಿ ಆ ಜಾಗ ಇವಾಗ ಬರ್ತದೆ ಜವಾಬ್ದಾರಿ ಮೇಲೆ ಸಂಸಾರ ಹುಡುಕಬೇಕು ಇತ್ತು ಇತ್ತು ಅದು ಸುಖ ಜೀವನ ಮಾಡ್ಕೊಂಡು ಆರಾಧನೆ ಅನುಗ್ರಹ ಮಾಡ್ಕೊಂಡು ಅತಿ ಶೀಘ್ರವಾದ ಆಟದ ಕೂಡ ಅದು ಕೂಡ ಒಂಜಿ ಕೊಡ್ಲಿ, ಒಂಜಿ ಕೊಡ್ಲಿ. ಅವ ಆ ತಟ್ಟೆನೆ, ಅವು ಒಂದು, ಆ ತಟ್ಟೆ. ಸತ್ತೆ ಬಿಡ್ಚಪ್ಪ. ಸತ್ತೆ ಒಟ್ಟಿಗೆ ಒಟ್ಟಿಗೆ ಕೊಡ್ಲಿ. ಐನೇ ತುಳಸಿ ಬಲ. ಇದು ಬಣ್ಣದಲ್ಲ ಬಲ. ಅದು ಕುಲ್ಲರ್ ಒಂದು ಒಣಸು ಬಂದು ಕುಲ್ಲರ ವ್ಯವಸ್ಥೆ ಮಂತು ಕೊರಿಯಲ್ಲ ಅತ್ತಂದೆ ಈಗ ಒಂದು ನಮ್ಮ ಕಷ್ಟ ದಿವಸಗಳು ವಾರಲ್ಲಿ ಇದನ್ನ ಮಲ್ಲ ಅನ್ಕೊಂಡು ಫರ್ನಿಚರ್ ಬೋರ್ಡು ಅವು ಅಟ್ಲಿಂತ ಅನ್ನ ಜೋಕುಲು ಎಂತೆಲ್ಲ ಎಂಜಾಯ್ ಮಾಡ್ಕೊಂಡು ಹೋಗಿ ವಾಸ್ತವಿಕವಾದ ಕುಲ್ಲುನಾಗ ಒಂಜಿ ಪೈಸೆಲ್ಲ ಬಾಡಲಿ ಬರಲ್ಲ ಇಂಜಿ ದತ್ತ ಕಾನ್ಸೆಪ್ಟ್ ಅತ್ತಂದೆ ಸೊಸೈಟಿ 50,000 ರೂಪಾಯಿ ಸಾಲ ಬರಬೇಕು ಅವು ನನಗೆ ಪ್ರಾಬ್ಲಮ್ ಅವು ಆಯ್ತು ಪ್ರಾಬ್ಲಮ್. ಬೇತೆ ಬಂದ್ ಜಾತಿ ಬೇತೆ ಸಮಾಜದ ಹಾಕ್ಲಾಡು ನಮ್ಮನ್ನು ಅನುಕರಣೆ ಮಾಡ್ಲಿಕ್ಕೆ ಅವ್ರು. ಆಶೀರ್ವಾದ ನಟ್ಟೊಂದು ಇನಿ ನಮ್ಮ ಎಲ್ಲಿಯ ಕೂಟದ ವ್ಯವಸ್ಥೆನೆ ಎಲ್ಲಿಯ ಕೂಟದ ವ್ಯವಸ್ಥೆನ ಮಲ್ತದ ಒವೇ ಒಂಜಿ ಕೂಟ ಮಲ್ಪಡು ನಡ್ಲ ಐಕದ ಅದಾಡ್ಲ ಒಂಜಿ ಕಾರಣ ಬೋಡುಗೆ. ಇನಿ ನಮ್ಮ ಕೊಕ್ರಾಡಿ ಗ್ರಾಮದ ಅಣ್ಣು ಶೆಟ್ರನ ಮಗಲ್ ಗಿರಿಜ ಗಿರಿಜಕ್ಕನ ಕುಲ್ಯರಿಗೆ ಇಲ್ಲದ ಅಂತರೇಕೆ ಇತ್ತೆ ಆ ರಡ್ಡು ಜೋಕುలను ಪತ್ತೊಂದು ತಾನ್ಲ ಆರೋಗ್ಯಪೂರ್ಣವಾದ ಇಜ್ಜನ್ನೆ ಅನಾರೋಗ್ಯೋಡ ಇತ್ತೊಂದು ಆ ಜೋಕುಲ್ನ ವಿದ್ಯಾಭ್ಯಾಸದ ಒಟ್ಟಿಗೆ ತನ್ನ ಫಲಯನಕನ್ನ ಒಟ್ಟಿಗೆ ದಿನದಿತ್ತೊಂದು ಲೇರಿ ಅಂಡ ಅವು ಏ ಫಲ ಶಾಶ್ವತ ಐಕೋಸ್ಕರ ತನ್ನವೇ ಐನಂಚೆ ತೊಂಜಿ ಗೂಡು ಕಟ್ಟಡು ಪನ್ಪನಂಚೆ ತನಕನೂ ಏತೋ ವರ್ಷದಿಂಚೆ ಕಟ್ಟೊಂದಿತ್ತಿನ ಕನ ಅವು ಇನಿ ನರಸಾಪನಂಚೆ ದಿನ ನಂಗೆ ಸೇರಿದು ಬರ್ತದ್ರು ಕೂಡ್ದು ಬರ್ತದ್ರು ಆರೆಗೆ ಇಲ್ಲಿ ಕಟ್ಟಣ ಈ ಒಂಜಿ ಕೂಡು ಕಟ್ಟಿದ ಕೆಲಸಡು ನಮ್ಮ ಮಾತಿರಲ ಇನಿ ನಮ್ಮ ಮೂಲ ಒಟ್ಟಾತ ಸುರುಟತ ನಮ್ಮ ಬೆಳ್ತಂಗಡಿ ತಾಲೂಕು ಪುಟ್ಟಣಕ್ಕೆ ನಮ್ಮ ಪುಣ್ಯಾತ್ಮರೇ ಅವಲ ಬಂಟನ ಜಾತಿಡಿ ಇತ್ತೆದ ಸಮಾಜಡು ಪುಟ್ಟಣಕ್ಕೆ ನಮ್ಮ ಪುಣ್ಯಾತ್ಮರೇ ಪಂಡದಿಯಾನೆ ನೆನಪು ಮಲ್ತೊಂದುಲ್ಲೆ ದಯಗೆ ಕೆನ್ನಂದ ಬಹುಶಃ ಇಡೀ ನಮ್ಮ ಭಾರತ ದೇಶಕ್ಕೂ ಶಶಿಧರ್ ಶೆಟ್ಟಿ ಬರೋಡ ಪಂಡಂದಡ ಏರು ಪನ್ಪನಿಚಿತ ಮಾತಿರಗ್ಲ ಇನ್ನಿತ್ತೆ ಗೊತ್ತಿತ್ತು ತಿಳುವಳಿಕೆಗಿತ್ತು ನಾವು. ಬಹುಶಃ ಶಶಿಯಣ್ಣ 25-30 ವರ್ಷ ಹೋಗೋದುಂಬೋ ಬರೋಡಾಗ ಪೋರಾಗ ಆರ ಶಶಿಧರ್ ಶೆಟ್ಟರು ಆದಿಜ್ಜಾಣಿ ಶಶಿ ಆದಿತ್ಯ ಅಣ್ಣ ಇನ್ನು ಸ್ವಂತ ಪರಿಶ್ರಮ ಮಾಡುದು ಆರ ಶಶಿಧರ್ ಶೆಟ್ಟರು ಬರೋಡ ಪನ್ಪನಂಚಿತ್ತ ಆ ಒಂಜಿ ಪುದರ್ನ ಇಡೀ ಭಾರತ ದೇಶಕ್ಕೂ ಪಟ್ಟು ಒಂಜಿ ಕೆಲಸ ಮಾಡ್ತೇನೆ ಕೆಲಸ ಮಾತ್ರ ಎತ್ತ ಮಾಡ್ತೀನಿ ಐವತ್ತ ಒಟ್ಟಿಗೆ ಯಾನ್ ವಾ ಸ್ಥಿತಿ ಟಿತ್ತೇನ ಅವು ಪರತ್ ಅಣ್ಣ ಇನಿ ಅವೇ ಸ್ಥಿತಿ ಟೊಪ್ಪನ ಚಿತ್ತ ಜನಕ್ಕಲು ಎನ್ನಲೆಕ್ಕುನೇ ಒಂಜಿ ಉದ್ಯಮನ ಕೆಲಸನ ಮಲ್ತೊಂದು ಇಡೀ ಊರಿಗೂ ಉಪಕಾರ ಆಪರಂಚಿತ ಕೆಲಸ ಮಲ್ಪಡು ಪನ್ಪನಿಂಚಿತ ಉದ್ದೇಶಡು ಪ್ರೇರಣೆ ಕೊರಿಯರಿಗೋಸ್ಕರ ಇನ್ನು ಬೆಳ್ತಂಗಡಿ ತಾಲೂಕುದ ಅವಿಕ್ಕೆ ಪಣ್ಣೆಯಾನೆ ಬೆಳ್ತಂಗಡಿ ತಾಲೂಕುಡು ಬಂಟರಾದ ಪುಟ್ಟಿಯರೆ ಇನಿತ್ತ ಕಾಲೋಡು ಯಾನ್ ಸಂತೋಷ ಪಡೆಪೆ ಪಂಡೆ ಸೆಕ್ಷನ್ ಚಿತ್ನಕಲ್ನ ಒಂಜಿ ಒಡನಾಟೋಡು ಅತ್ತಂದ ನಕಲ್ನ ಸಹಕಾರೋಡು ಹತ್ರ ಬೆಳ್ತಂಗಡಿ ತಾಲೂಕುದ ಬಂಟರು ಪನ್ಪನಕಲಿ ಇನಿ ಅಭಿವೃದ್ಧಿದ ತಾದಿಡು ಪಜ್ಜದೀಪನ ಚಿತ್ತ ಆ ಒಂಜಿ ಪರಿಸ್ಥಿತಿ ನಂಗೆ ಕಾತನ ಅಂಚಿತ್ತ ಪ್ರೇರಣೆ ಕೊರ್ಪುನ ಚಿತ್ತ ಸೆಕ್ಷಣ್ಣೆ ಬೆಳ್ತಂಗಡಿ ತಾಲೂಕುಡು ನಮ್ಮ ತಾಲೂಕುದ ಅಧ್ಯಕ್ಷರು ಜಯಂತ್ ಶೆಟ್ಟಂಚನೆ ಪಾತ್ರನಾಗ ಬತ್ತನಂಚಿತ್ತ ಪ್ರಸ್ತಾಪವು ಬೆಳ್ತಂಗಡಿ ತಾಲೂಕುಡು 10 ಜನಕ್ಕೂ 10 ಇಲ್ಲು ಕಟ್ಟಿಯರೆ 20 ಲಕ್ಷ ರೂಪಾಯಿದ ಸಹಾಯಾರ್ಥನಿ ಯಾನ್ ಕೊರ್ಪೆ ಅತ್ತಂದಣ್ಣ ಸಹಾಯಾರ್ಥನ್ ಪನ್ಪುಜೆರ್ ಯಾನ್ ಒಂಜಿ ಪ್ರೋತ್ಸಾಹ ಹಾಕ್ಲಿಕ್ಕೆ ಕೊರ್ಪೆ ಪನ್ಪನ ಆ ಒಂಜಿ ಉದ್ದೇಶ ಒಂದು ಆ ಪಾತ್ರ ಪಂಡೇಲಿ ಕೊನೆ ಜಯಂತ್ ಶೆಟ್ರಿ ನಂಗೆ ದಾನೆ ಮಲ್ತಿರ್ಗನೆ ನಮ್ಮ ಬೆಳ್ತಂಗಡಿ ತಾಲೂಕುದ ಮಂಟೆಗ್ನ ಕೂಟವು ಮಾತೆರೆಗ್ಲ ತೋಜಿದ್ ಬರ್ಪುನಂಚಿತ್ತ ಅತ್ತಂದ್ರೆ ಜನಕ್ಕಲಿಗೆ ಪ್ರಯೋಜನ ಆಪನಂಚಿತ್ತ ಕೆಲಸ ಮಲ್ಪಡು ಪನ್ಪನಂಚಿತ್ತ ಉದ್ದೇಶಗಳು 10 ವಲಯನು ಪುಟ್ಟು ಮಾಡಿದ್ರೆ ಆ ವಲಯದ ಮೂಲಕ ಅತ್ಯಂತ ಕನಿಷ್ಠ ಸ್ಥಿತಿ ಇರಲಿ ಅಕ್ಕಲಿಗೆ ಒಂಜಿ ಇಲ್ಲು ಕಟ್ಟದ ಕೊರ್ಪುನ ಕೆಲಸ ಒಂದು ಇಲ್ಲು ಕಟ್ಟದ ಕೊರ್ಪುನ ಮಾತಿರ್ನ ಕೂಡು ಕಟ್ಟದ ಸಹಾಯ ಮಾತೆರ್ಲ ಕೈ ಕೊಡ್ತು ಪತ್ತು ಇತ್ತಿನಲ್ಪ ಮುತ್ತುಂಡು ಪನ್ಪುನ ಪಾತ್ರ ಕೊನೆ ಇನ್ನು ಮಾತೆರೆಲ್ಲ ಸೇರ್ಸದು ಈ ಒಂಜಿ ಇಲ್ಲು ಕಟ್ಟೋನ ಚೇತನ ಕಜ್ಜೋಗು ನಮ್ಮ ತಾಲೂಕದ ಅಧ್ಯಕ್ಷರ ಜೊತೆರಿ ಸಚಿನ್ ಐಕನಂಕ ಮಾತೆರಿಗ್ಲ ಪ್ರೋತ್ಸಾಹ ಕೊರೊಂದುಲ್ಲೆರ್. ಯಾನ್ ಎಕ್ಕಡ ಪಂಡಲೆ ಕೊನೆ ಈ ಶಶಿ ಅತ್ತಂದನ ಗಿರಿಜಾ ಇತ್ತನ ಚೇತ ಪೋದಾರೆ ಎಲ್ಲ ಗಿರಿಜಕ್ಕ ಶಶಿ ಅಣ್ಣೆ ಪನ್ಪುನ ಚೇತ ಪೋದಾರೆ ಬರ್ಪಿಲೇಕ ಆವಡು ಪನ್ಪುನಕ್ಕೆ ಪ್ರೇರಣೆ ಕೊರೊಂದು ಈ ಕೆಲಸ ಮಲ್ತೊಂದುಲ್ಲೆರ್. 10 ಇಲ್ಲದ ಪೈಕಡೆ ಎಂಕ್ಲೆಗ್ ಖುಷಿ ಎಂಚಿನ ಕಡೆದ ಸುರೂತ ಇಲ್ಲದ ಕೆಸರು ಪಾಡೋಣ ಯೋಗ ಎಂಕ್ಲೆ ಅಂಚನೆ ಆ ಸುರೂತ ಇಲ್ಲನಿ ಇಲ್ಲೋ ಕೆಲ ಮಲ್ಪುನ ಚೆತ್ತ ಯೋಗಲ ಎಂಕ್ಲೆಗ್ ತಿಕ್ಕಡು ಬಂದಿದೆ ದೇವರಿಗೆ ನೆಟ್ಟೊಂದು ಸುರೂಟದ ಶಶಿ ಅಣ್ಣನೆ ಯಾನ್ ಮೊಕಲ್ನ ಮಾತೆರ್ನ ಪರವಾದ ಎಂಕಲ್ನ ಕೊಕ್ರಡಿ ಗ್ರಾಮ ಸಮಿತಿದ ಪ್ರದೀಪ್ ಶೆಟ್ಟರನ ಪರವಾದ, ರಾಜ್ ಶೆಟ್ಟರನ ಪರವಾದ, ನಾರಾವಿ ವಲಯ ಸಮಿತಿದ ರಾಜೇಶ್ ಶೆಟ್ಟರನ ಪರವಾದ ಹೃತ್ಪೂರ್ವಕವಾದ ಈ ಎಲ್ಲ ಕೂಡು ಕಟ್ಟ ಹೃತ್ಪೂರ್ವಕವಾದ ಗೌರವಾನ್ವಿತ ಶಶಣ್ಣಗೆ ನಮ್ಮ ಈ ಒಂಜಿ ಕೂಡು ಕಟ್ಟಿದ ಕೊಕ್ರಾಡಿದ ಮಾತ ಕೆಲಸಗಳು ಕೊಕ್ರಾಡಿ ಹತ್ತ ಇಡೀ ನಾರಾವಿ ವಲಯಗೂ ಒಂಜಿ ಮಾದರಿಯಾದ ಕೆಲಸ ಮಲ್ಪಂತ ಗೌರವಾನ್ವಿತ ರಾಜ್ ಶೆಟ್ಟರಿ ಒಂದು ಸಾಲು ಪಾಡಿದ್ದಾರೆ ಗೌರವಿಸೋಡು ದಾರೆ. ಶಶಿ ಅಣ್ಣಡ ಮಾತೆರಡಲ ಇನಿಯೇ ಒಂಜಿ ಎಲ್ಯ ಎಂಕಲ್ನ ಭಿನ್ನಪ್ಪ ಎಂಕಲ್ನ ಇಲ್ಲೋ ಕೆಳಗೆ ಈರೇ ಬರ್ತದೆ. ಈ ಇಲ್ಲೋ ಕೆಲ್ದ ಲೇಸನ್ಲ ಪೊರ್ಪ ಮಲ್ತದ ಕೊರ್ಪಿಲೆಕ್ಕ ಆವಡು ಎಂಕಲಿಗೆ ಅಂಚನೆ ಜನ್ ಶೆಟ್ರಿ ಒರಿ ಕೊರ್ಪೆ ಅಂದ್ ಪಣ್ಣಂದಾಡೆ ಯಾರಂದು ಕೊರ್ಪೆ ಪಣ್ಣಕ್ಕಲೇನೆ ಐಕ್ ಅವನ್ ಗೆತೋನ್ ನಂಚೆತ್ತ ಆ ತಾಕತ್ತು ಬರಡು ನನ್ನ ಕೊರಡು ನನ್ನ ಐಕ್ ಬಡಿ ಸಂಚೆತ್ತ ವ್ಯವಸ್ಥೆ ಅವಡು. ಎನ್ ಸುಮಾರು 40 ವರ್ಷದಿಂಚಿ ಒಡನಾಟ ಹೊಡಿತಂದು ಜಯಂತ್ ಶೆಟ್ರಿ ಏರಿ ಎಂಚ ಪನ್ಪುನ ಚೆತ್ತ ಒಂಜಿ ಪ್ರೀತಿದ ಅನುಭವನು ಪಡೆದ ಯಾನೆ ಗೌರವಾನ್ವಿತ ಜಯಂತ್ ಶೆಟ್ರಿ ಇನ್ನು ಬಹುಶಃ ಬೆಳ್ತಂಗಡಿ ತಾಲೂಕುಡು ಬಡವರಿಗೆ ಪ್ರಯೋಜನ ಆಪನ ಕೆಲಸ ಮಲ್ಪಡು ಪನ್ಪನ ಚೆತ್ತ ಒಂಜಿ ಉದ್ದೇಶಡು ಇನಿ ತಾಲೂಕುದ ಒಂಜಿ ಮುಂದಾಳು ಅದು ನಮ್ಮೊಟ್ಟಿಗಲ್ಲಿರಿ ಗೌರವಾನ್ವಿತ ಜಯಂತ್ ಶೆಟ್ರಿನೆಲ್ಲ ಇನ್ನಿತ ಈ ಒಂದು ಕೂಡುಕಟ್ಟಿಗೆ ಮಾತೆನ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ. ಬಹುಶಃ ಕೆಲವೊಂದು ಸರ್ತಿ ಕನ್ನಡ ಪಾತ್ರ ಗೌರವಾನ್ವಿತ ಜಯಂತ್ ಶೆಟ್ಟರಿಗೆ ನಮ್ಮ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾಗಿ ಚೇತನ ಪ್ರದೀಪ್ ಶೆಟ್ಟಿ ಮಾಲೆ ಪಡೆದು ಶಾಲು ಪಡೆದು ಗೌರವಿಸೋಣ. ಹಿರಿಯಕ್ಕಲು ಪಂತನ ಚಿತ್ತ ಪಾತೆರ ಪಂತನ ಚಿತ್ತ ಪಾತೆರ ಹಿತ್ತಿರ ಗಿಡ ಮದ್ದಲ್ಲ. ಸುರೇಶ್ ಅಣ್ಣೆ ಎಂಕಲ್ನ ಒಟ್ಟಿಗೆ ಉಲ್ಲೇರು ಏಪ ಇತ್ತಿನದಲ್ಲ ಸುರೇಶ್ ಅಣ್ಣೆ ಐಟೆ ಮಾರ್ಗಡೆ ಪೂನಗ ಹೊರ ಕೈ ತರ್ತದೆ ಎಂಕಲು ಪೋವೊಂದುಲ್ಲ ಅದು ಮಾಡಿ ಬಂದ್ರ ಸುರೇಶ್ ಅಣ್ಣೆ ಅಲ್ಪಡ್ದು ಲಕ್ಕದುಂತದು ಗೊತ್ತಾಣೆ ಎಂಕ್ ಪನ್ಪನ ಚೆತ್ತ ಯೋಚನೆ ಅಣ್ಣ ಎಂಕಲ್ನ ಕೂಡು ಕಟ್ಟಿದ ಒಟ್ಟಿಗೆ ಅನಿರ್ದಿಂಚಿ ಬೇತೆ ಬೇತೆ ಸಂದರ್ಭದಲ್ಲಿ ಎತ್ತಿನ ಒಟ್ಟು ಸೇರಿ ಇನಿತ್ತ ದಿನನೇ ಅವಕಾಶ ಬರೋಣ. ಗೌರವಾನ್ವಿತ ಸುರೇಶ್ ಶೆಟ್ಟಿ ನಮ್ಮ ಮಾತನ್ನು ಪರವಾಗಿ ಪೂರ್ವಕ ಸ್ವಾಗತ ಮಾಡ್ತೀನಿ. ಗೌರವಾನ್ವಿತರಿಗೆ ಎಂಕಲ್ನ ನಾರಾವಿ ವಲಯ ಸಮಿತಿಯ ಅಧ್ಯಕ್ಷೆ ಶ್ರೀಯುತ ರಾಜೇಶ್ ಶೆಟ್ಟಿ ಪರಾಡಿ ಮೇರೆ ಮಾಲೆ ಪಡೆದು ಗೌರವಿಸೋಡು. ಈ ಒಂಜಿ ಕೆಲಸಗೂ ಜಪ್ಪುನಗನೆ ಕೆಲಸಗೂ ಜಪ್ಪುನಗನೆ ಎಂಕಲೆಗೆ ಬೆರಿಸಾಯದ ನಿಕಲ್ನ ಬೆರಿಯ ಯಾನುರ್ಲೆ ಪಂಡದು ಪೂದಾರ್ ದೆತ್ತದ ಪಂಡದು ನಿಕಲೆಗೆ ಯಾನೆ ನಿಕಲೆ ಕೊಕ್ರಾಡಿಗೆ ಮಾತ್ರ ಅತ್ತೆ ಪತ್ತು ಇಲ್ಲಗಳ 5,000 ರೂಪಾಯಿದ ಸಹಾಯ ಯಾನ್ ಕೊರ್ಪೆ ಪಂಡದು ಗೌರವಾನ್ವಿತ ಜಯರಾಮ್ ಭಟ್ರು ಜಯರಾಮ್ ಭಟ್ಟರು ಅಂತೇಳಿ ಆರೆಗೆ ನಮ್ಮ ಮಾತನ್ನು ಬರೋದು ಇಲ್ಲಿತ್ತ ಕೂಡು ಕಟ್ಟುಗಾರನ ಸ್ವಾಗತ ಮಾಡೋದು ಸಚಿನ್ ಅಂಚನೆ ಸುರೇಶ್ ಶೆಟ್ಟಿ ಲಾಯ್ಲ ಅಂಚನೆ ವಸಂತ್ ಶೆಟ್ಟಿ ಶ್ರದ್ಧಾ ರಘುರಾಮ್ ಶೆಟ್ರು ಮುಖ್ಯ ಇನ್ನಿತ ಈ ಒಂದು ಕೆಲಸ ಮಲ್ಪನಾರೆ ಜಗದೀಶ್ ಹೆಗಡೆ ಜಗದೀಶ್ ಹೆಗಡೆ ಈ ಕೆಲಸಗೂ ಆರಡ ನಮ್ಮ ಶೆಣ್ಣೆಲ ಪಂಡೇರು ಎಂಕೊಲ್ಲ ಪನ್ಪನಾತೆ ಆಯ್ನಾತು ಬೇಗ ಎಂಕ್ಲಾಗೆ ಕೆಲಸ ಮುಗಿಪೆಲೆ ಕಾವಡೊಂದು ಆರೆಲ್ಲ ಈ ಪೊರ್ತುಡು ಯಾನಾರೇನು ಹೃತ್ಪೂರ್ವಕ ಸ್ವಾಗತ ಮೊದಲು ಮುರಾಣಿ ಜಯರಾಮಣ್ಣೆ ಪನ್ನಾಗ ನಂಗೆ ಜಯರಾಮಣ್ಣನೊಟ್ಟಿಗೆ ಯಾರಲ್ಲ ಉಳ್ಳೆ ಯಾರಲ್ಲ ಎನ್ನ ಕೈ ಮೀರಿ ನಿಂಚಿತ್ತ ಸಾಯರ್ ಮಲ್ಪುವೆ ಪನ್ಪ ನಿಂಚಿತ್ತ ಆ ಒಂಜಿ ಪಾತೆರದ ಮಿತ್ತೆ ಗೌರವಾನ್ವಿತ ರಘುರಾಮಣ್ಣೆ ನಂಗೆ ಮಾತೆರೆಗ್ಲ ಬೆರಿಸಾಯದಲ್ಲರಿ ಇನ್ನಿಲ್ಲ ಬರ್ತೀರಿ ಮುರಾಣೆಲ್ಲ ಬರ್ತೀರಿ ಏಪಲ ಎಂಕ್ಲಿಗೆ ಬೇರೆ ಎಂಕಲ್ನ ಬೆರಿಯ ಬತ್ತೊಂದು ಬೆರಿ ಬಟ್ಟೋ ದುಪ್ಪೋಡು ಪನ್ಪ ನಿಂಚಿತ್ತ ಬಂದೊಂದು ಸಾಕಾರ ಕೊರಡು ಕೇಂದ್ರ ಬೇ ದೂರದ ಜಯಂತ್ ಶೆಟ್ಟಿ ಕುಂಟಿ ಆರ್ಲೈನೆ ನಮ್ಮೊಟ್ಟಿಗೆ ಉಳ್ಳೇರು ಆರನ್ಲ ಈ ಒಂಜಿ ಕೂಡು ಕಟ್ಟೆಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲೆ ನಮ್ಮಾರೆ ದೂರದ ಕುಡ್ಲಾಡ್ದು ಇಡೆಗೆ ಬತ್ತಿನಾರೆ ದೀಪಕ್ ಶೆಟ್ಟಿ ನವೀನ್ ಶೆಟ್ಟಿ ವಕೀಲರು ವಕೀಲರು ಅದು ಉಪ್ಪುನ ಕುಡ್ಲಾಡ ಅಂದನ್ನಲ್ಲ ಮೂಲು ನಮ್ಮ ನೀರೇ ಕರೆಯುತ್ತಾರೆ ಗೌರವಾನ್ವಿತ ನವೀನ್ ಶೆಟ್ಟರ್ನ ಯಾನಿಗೆ ಕೊಡ್ಕೊಂಡು ಅಂಚನೆ ಎಂಕಲ್ಲ ವಲಯದ ಅಧ್ಯಕ್ಷರು ಇದು ಸುರೂಟು ಇಡಗೆ ಬರ್ತದೆ ಅದು ಆತಂಡೆ ಪಂಡದ ಬೇಲೆದ ಬಗ್ಗೆ ನೆಲ್ಕೊಂದುಪ್ನಾರೆ ಇಂಕ್ಲಿಗೆ ಫಲ ಬೆರಿ ಬಟ್ಟೊಂದುಪ್ನಾರೆ ಗೌರವಾನ್ವಿತ ರಾಜೇಶ್ ಶೆಟ್ಟಿನಿ ಇದಕ್ಕೆ ಮಾತೆಂಕಲ ಕಾರಣ ಏರಿಕಿನ್ನದನ ಎಂಕಲ್ದಾರ ಪೊನ್ನವರಡ್ಡ ರಾಜ್ ಶೆಟ್ರು ಆರೆಲ್ಲ ಈ ಪಡ್ತೋಡು ಅಂಚನೆ ನಮ್ಮ ಮಾತ ಗ್ರಾಮ ಸಮಿತಿದ ಅಧ್ಯಕ್ಷರ ನಕಲಿ ಬೇತೆ ಬೇತೆ ಅಣ್ಣನ ಕಲಿ ಅಕ್ಕನ ಕಲಿ ಅವ್ರು ಬರ್ತದೆ ನಮ್ಮ ಒಟ್ಟು ಸೇರುವ ನಮ್ಮ ಕೊಕ್ರಾಡಿ ಈ ಬಂಟರ ಸಂಘದ ಅಧ್ಯಕ್ಷರು ಕಾರ್ಯದರ್ಶಿ ಅಂತೇಳಿ ಗೌರವಾನ್ವಿತ ಪ್ರದೀಪ್ ಶೆಟ್ಟಿ ವಿಕ್ಕಿ ಶೆಟ್ಟಿ ಮಕ್ಕಳು ಮಾತೆರೆಲ್ಲ ಮಾತೆರೆಲ್ಲ ಒಂದೇ ಪಾತ್ರರುಡಿಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಗೌರವಾನ್ವಿತ ಶೆಣ್ಣಿ ರಡ್ಡು ಪಾತೆರ ಮಾತೆರೆಗಳ ಒಟ್ಟಿಗೆ ನಾಗದ ನಾಗದೇವರು ಇವುದ ಗ್ರಾಮ ದೇವರು ಗ್ರಾಮದೇವ ಅಖಿಲ ನಮ್ಮ ಕುಟುಂಬದ ಮಾತ ದೇವಿ ದೇವರಿಗೆ ತಲೆ ತಗ್ಗ ಒಂದು ಈ ಸ್ಥಳ ಟಿಪ್ಪುನಂಚಿನ ಮಾತ ದೈವಶಕ್ತಿಗಳಿಗೆ ಹೊಂದಿಸ ಒಂದು ವೇದಿಕೆ ಬಿಟ್ಟು ಮಸ್ತ್ ಜನ ಉಂಡು ಯಾನಂಚ ಹಿರಿಯರನ್ನ ಪುದರ್ ಪಂಡ್ರ ಪೋಪುಜನ್ ಬಾರಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಂತಾರೆ ಪಂಡ ಒಂಜಿ ಪಿಲ್ಲೆಗಾಂಡ ಲೆಕ್ಕದ ಒಂಜಿ ಇಲ್ಲಡೆ ಬೊಲ್ಪಾಪುನಂಚಿನ ಕೆಲಸ ಬೈದಿನ ನಮ್ಮ ಎಂಕ್ ಒಂಜಿ ನೆನಪುಂಡು ಎಂಕ್ ಇನ್ನು ಕೆಲಸಕ್ಕೂ ಪ್ರೇರಣೆ ಇರೋದನ್ನ ಕೇಂದ್ರ ನಮ್ಮ ಹಿರಿಯಾಕ್ಲು ಹಿರಿಯಾಕ್ಲು ನಾಲ್ಕು ಇತ್ತೆಲ್ಲ ಉಳ್ಳೆಲ್ಲ ಉಂಟು ಎಂಕೊಂಜಿ 6 ರೂಪಾಯಿ 75 ಪೈಸೆ ಫೀಸ್ ಕಟ್ಟಿನ ಸಂದರ್ಭಡು ಬಾರಿ ಬಂಗಾದಿತ್ತು ಕ್ಲಾಸದ ಶಾಲೆ ಪೋನಾಗ ನಾನು 7ನೇ ಕ್ಲಾಸ್ ಇತ್ತಪ್ಪ ಫೀಸ್ ಎತ್ತು ಕೇಂದ್ರ 6 ರೂಪಾಯಿ 75 ಪೈಸೆ ಅವಳು ಎಂಗಡಿ ಕೊರ್ರ ಆವಂದಿಜ್ಜಾಂಡು ಮಾ ಟೀಚರ್ ಉಂತಾದು ಬೆಂಚಿದ ಮೇಲೆ ಉಂತಾದು ಶಾ ಕ್ಲಾಸ್ ಇಂಚೆ ಅಪ್ಪಗ ಅವಂತು ಫೀಸ್ ಕಟ್ಟಂದಾಕಲು ಆ ಪೊರ್ತುಡು ನಮ್ಮಾರ ಏನಂತಂದ್ರೆ ಎಂಕ್ ಒಂಜಿ 6 ರೂಪಾಯಿ 75 ಪೈಸೆ ಬೋರ್ಡು ಉಂದು ಕೇನ್ನಾಗ ಎಂಕ್ಲ ಅಮ್ಮನ ಕೆಬಿತ್ತ ಬೆಂಡೆಲ ಗೆತ್ತದು ಆರು ಪೋಲೆ ದುಡ್ಡು ಕೊರು ಆರು ದಾದ ಉಂಡು ಆ ಬೆಂಡಲ ತಿರನೆ ಕೊರತು ಎಂಕ್ 10 ರೂಪಾಯಿ ಕೊಟ್ಟು ಕಡಪುಡಿ ಅವು ಇನಿಕ್ಲ ನೆನಪುಂಡು ಎಂಕ್ ಅಂಚ ಇನಿ ಗಿರಿಜಕ್ಕನ ನಮ್ಮ ಇಲ್ಲು ಕಟ್ಟರ ಪಿದಾಡ್ನಾಗ ಈ ನೆನಪು ಆರ್ನ ಜೋಕ್ಲಿಗೆ ಆರ್ನ ಜೀವಮಾನಡು ಒರಿಪುನಂಚಿನ ಕೆಲಸ ನಮ್ಮ ಅಂತೊಂದಿಲ್ಲ ನಮ್ಮ ಆರ್ನ ಜೋಕ್ಲು ಬೇತಾಗ ಇಲ್ಲು ಕಟ್ಟದ ಕೊರ್ಪೆರ ಅತಿ ದಾದನ ಬೇ ಸಹಾಯ ಮನಪುರ ಬುಕ್ಕದ ವಿಷಯ ಈ ಎಲ್ಲೆಲ್ಲೇ ಬೇಲೆ ಮಂತಲ ಶಾಶ್ವತವಾದ ನೆನಪು ಒರಿಪುನಂಚಿನ ಕೆಲಸ ಆ ಕೆಲಸನು ಆಯ್ನಾತು ಬೇಗ ಏತ್ ಸಾಧ್ಯತೆ ಉಂಡ ಆತು ಬೇಗಡು ಚೊಕ್ಕವಾದ ಗಟ್ಟಿಯಾದ ನಮಕ್ ಪೊರ್ಲಾಪನಡಲ ಗಟ್ಟಿ ಆಪನಂಚಿನ ವ್ಯವಸ್ಥೆ ನಮ್ಮ ಮಂತು ಕೋರಡು ಇಕ್ಕಡ ಮಾತಲ ವಿನಂತಿ ಮಂತಂದು ಬಾರಿ ಪೊರ್ಲು ಎಂಕ್ ತೋಜಿನ ತೋಜುನೊಂದು ನಮ್ಮ ಎನ್ನಿಡದ ಬಾರಿ ಬೇಗ ಇಲ್ಲ ಒಂದು ಆರು ಹಿರಿಯರ ಪಾತ್ರ ಹೆಂಗೆ ಗೊತ್ತಾಂಡು ಒಂಜಿ ವಿನಯ ನಿಕ್ಲೆ ದಯಪಂಡ ನಿಕ್ಲೆ ಮೋಡಲ್ ಇಲ್ಲ ಆಪುನು ಒಂಜಿ ಒಂಜಿ ಎಂಚಕ ಎಣ್ಣದಂಡ ಈರು ಪಲಂಗ ಸುರುತ ಇಲ್ಲ ಸುರುತ ಇಲ್ಲೋಕೆಲ್ಲ ಆಪುಂಡು ಇತ್ತ ತಾನೇ ಜರ ಮಂಡರ್ಲು ಒಂಜೆ ಕತ್ತು ಪತ್ತು ಇಲ್ಲಗಳ ಕೊರ್ಪ ಅಂಚಿತ್ರ ಮಸ್ತ್ ದಾಲ್ ಸೇರುಂಡ್ರ ಸಾಧ್ಯತೆ ಇಪ್ಪ ಅವು ಅಂಚನೆ ಆವಡೊಂದು ದೇವಡ ಎಣ್ಣೆ ಒಂದು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮನ ನೆರವೇರಿಸದೆ ನಂಜು ವಿನಯ ಉಂಡು ದಯಪಂಡ ಮೋಡಲ್ ಪಂಡದಂಡ ಸಾಲ ಪಾಡ್ರವಲ್ಲಿ ಸಾಲಗಳ 100 ರೂಪಾಯಿ ಉಂಡು ಅಂಚ 10 ಸಾಲಗಣ 1000 ರೂಪಾಯಿ ಆಪುಂಡು ಅವಲ ಇಪ್ಪರವಲ್ಲಿ ಇಂಚಿನ ನಮ್ಮ ಎಂಚಾಗಂಡ ಇಂಚಿನ ಕುಲ್ಲುದು ಪಾತ್ರಲಕ್ಕೆ ಈ ಕಾರ್ಯಕ್ರಮ ಮಂತಂದಾಂಡ ನನಾತ ಪ್ರೇರಣೆ ಆಪುಂಡು ನಮಕ್ ಓಲ ಇಂಚಿತ್ರ ಒಂಜಿ ಆಡಂಬರ ಆಡಂಬರ ಮನ್ಪರ ಪೊರ್ಲು ಮನ್ಪರ ಬಂಟರ ಸಂಘ ಉಂಡು ನಮ್ಮ ಸಂಘದ ಕಾರ್ಯಕ್ರಮ ಮನ್ಪುನ ಇನ್ನು ಪೊರ್ಲುಡು ಮನ್ಪುಗ ಇಂಚಿತ್ರ ಸೇವಾ ಮಾನವ ಮನ್ಪುನಗ ಓಲ ಓಲ ಬಡ್ಚು ಓ ಪ್ರೋಟೋಕಾಲ್ ಇಜ್ಜಾಕಿ ಪಂಡ ದಾಲ ಕೊರಿಯರ ಬಲ್ಲಿ ಸಾಲ ಪಾಡ್ರ ಬಲ್ಲಿ ದಾಲ ಪಾಡ್ರ ಬಲ್ಲಿ ಓಲ ಚಾತಿಂಡ ವ್ಯವಸ್ಥೆ ಮನ್ಪರಲ್ಲಿ ಎಂಚಿನ ಎತ್ತನ ಎಲ್ಲಂಜಿ ಇಲ್ಲೋಕೆಲ್ದ ಆನಗ ಸುರೇಶ್ ದಯ ಪನ್ಪುನ ಪಂಡ ಪ್ರತಿಯೊಂದು ಕೋಟಿ ಫೋನಾಗಲ್ಲ ಒಂದೇ ರೀತಿ ತೋಡ್ಪೋಡು ಇದನ್ನು ಒರಿ ಮಂತಂದಾಂಡ ಕುಡರಿ ಮನ್ಪುನಿ ಕುಡರಿ ಮನ್ಪುನಿ ಇನಿ ತೂರುಪು ಮಾತ್ರ ಅತ್ತು ಇನ್ನು ಸಾಲ ಪಡೆದ ಕೂಡ ಮಲ್ಪ ಅವೇ ಮಂತಂದು ಕುಲ್ಲಂದಾಂಡ ಇನ್ನಿತ್ತೆ ಖರ್ಚಿಗೆ ನೆಕ್ಸ್ಟ್ ಲೆಪ್ಪು ಜನ ಬರ್ಪುಜಿ ಎಂಕ್ಲೆಗ್ ಅವು ಬೋಡ್ಚಿ ನಮ್ಮಕ್ಕೆ ಎಂಜಿನ್ ಆಪುಂಡು ಬೈ ಎರಡು ನಾಲ್ಕು ಕೊಟ್ಟು ಖರ್ಚು ಮಂತದ್ದು ಒಂಜಿ ಲೆವೆಲ್ ಮಲ್ಪರ ಬತ್ತಲ್ಲ ಅವಲ ಸಾರ್ಥಕ ಆತನೆ ಮಾತ್ರ ದುಡ್ಡು ಕೊಡೋದು ಮನ್ಪುನತ್ತು ಆರನ್ನ ಬೇಟು ಗಿರಿಜಾ ಕಡೆ ಪಾತ್ರದ ಬಂಡೆ ಐತೆ ಮೇಲೆ ಬಂಡೆ ವಕೀಲರು ಬೇಟೆ ಇಪ್ಪು ನಂದು ಏತ್ ಸರ್ತಿ ಬತ್ತ ಬೇಟೆ ಬತ್ತು ತೂದು ಬೋಡು ಓಡಿ ಮುಟ್ಟ ಆತನ ಬೇಲೆ ನಮಕ್ ಟೆನ್ಷನ್ ಬೋಡು ಗಿರಿಜಾಕಾಗತ್ತೆ ಯಾನೆ ಪನೆ ಐನಿ ನಮ್ಮ ನಮ್ಮ ಕೆಲಸ ಬೈದನ ಇಲ್ಲು ಮಂತು ಕೊರ್ಪು ನಡಿಮಿಟ್ಟ ಜವಾಬ್ದಾರಿ ನಂಗೆ ಇಲ್ಲೋ ಕೇಳ್ದ ಅಲ್ಲ ಮಸ್ತ್ ಜನ ಪೋಡ್ದಲ್ಲಜ್ಜಿ ಈ ನೆರೆಕರೆ ತಕ್ಕಲು ಬಕ ನಮ್ಮ ವಾತನಕ್ಲು ಆತಡ ಐಕ್ಲ ಖರ್ಚೆ ಆಪುಂಡು ಬಡ ಆತ ಸೂಕ್ಷ್ಮ ತೇಡು ಒಂಜಿ ಇಲ್ಲಿನ ಏತ್ ರೂಪಾಯಿದಲ್ಲ ಮಂತು ಕೊರ್ಪುನ ಮೋಡಲ್ ಇಲ್ಲ ಅವಡ್ದು ಇನ್ನೊಂದು ವಿನಂತಿ. ಅಂಚ ಮಾತ್ರೆಗಳ ಒಂದಿಸ ಒಂದು ಇಂಚಿತ್ತಿನ ಭಾಗ್ಯ ಮಾತ್ರ ಇಲ್ಲ ಪಾತ್ರ ಅಂತವೆ. ಒಂದು ಇಲ್ಲಿ ಕಟ್ಟದ ಕೊರ್ಪ ಒಂಜಿ ಪ್ರೇರಣೆ ಮಾತ್ರ ಯಾನ್ ಗಿರಿಜಾ ಕಡೆ ಒಂಜಿ ಪಾತ್ರ ಕೇಂಡನ್ನು ಇನಿ ಆ ಇಲ್ಲಲ್ಲಿ ಬೆಳವಣಿಗೆ ಆಪನ ಚೆತ್ತ ಜೋಕುಲೆಗೆ ಇತ್ತನೇ ಇರು ಪಂಡದ ಕೊರಡು ನಮಗ ಅಂದು ನಂಗೆ ಇಂಚ ತಿಕ್ಕದು ನಂಚೆತ್ತಾವು ನಿಕ್ಕಲು ಕಲ್ತದೆ ಬೆಂದದೆ ಐಟು ಓರಿಪಾದೆ ನಾಲ್ಕು ಕಾಸು ಸಮಾಜ ಗಾಪನ ಚೆತ್ತ ಕಲಿಸ್ಕೊ ನಿಕ್ಕಲು ಸಹಾಯ ಮಲ್ಪಡು ಪನ್ಪನ ಚೆತ್ತ ಪಾತ್ರನು ಇತ್ತನೇ ನಿಕ್ಕಲು ಪನ್ಪನ ಆ ಒಂಜಿ ಪ್ರೇರಣೆ ಕೊರಡು ಪಂಡದು ಕೇಣೊಂದು ಹೆಚ್ಚು ಪೊಟ್ಟು ಮಲ್ಪಂದಿದೆ ಎಂಡ ನಲ್ಲ ಕೆಲವು ಇಲ್ಲಲ್ಲಿಗೆ ಬೇರೆಗೊಂಡು ಗೌರವಾನ್ವಿತ ಜಯಂತ್ ಶೆಟ್ಟಿ ಮಾತರಿನ ಪರವಾದ ರಡ್ಡು ಪಾತ್ರ. ಹಿರಿಯರ ಮಧ್ಯಮವಂತ ಶಶಿಧರ್ ಶೆಟ್ಟರ್ ಸಿರ್ನೇಶ್ವರ ಮಾತು ಬಂತು ಬಂಟು ಬಂದಲ್ಲ. ನಾರಾವಿ ವಲಯಡ್ ಬಂಟರಕ್ಲ ಸಂಖ್ಯೆ ಭಾರಿ ಕಮ್ಮಿ ಪಂಚ ನಾವು ಜನರಲ್ ಆದ ಒಂದು ತಿರುವ ಸದ್ಯ ಅದ ನಾರಾವಿ ವಲಯಡ್ ಬಂಟರ ಸಂಖ್ಯೆ ಭಾರಿ ಕಮ್ಮಿ ಅಂದು ಕರಿ ವರ್ಷಡು ಒಂದೇ ನಾರಾವಿ ವಲಯಡ್ ಒಂದು ಸಮಾವೇಶ ಬಂಟರ ಸಮಾವೇಶ ಮಾಡ್ತಿದ್ದೆ. ಪ್ರಾಯಶಃ ಆತ್ ಪೊರ್ಲದ ಸಮಾವೇಶ ಬೆಳ್ತಂತ ಮಸ್ತ್ ಕಾರ್ಯಕ್ರಮ ಆಗ್ತೀನಿ. ಆತ್ ಪೊರ್ಲದ ಸಮಾವೇಶ ಆತ್ ಪೊರ್ಲದ ಕೂಟ ಆತಿನ ಭಾರಿ ಕಮ್ಮಿ. ಸುಮಾರು 500 ಮಿತ್ ಜನ ಸೇರಿದೆ, 500 ಮಿತ್ ಜನ ಸೇರಿದೆ ಭಾರಿ ಶೋಕದ ಕೂಟ ಕರೆಯುವ ಸಮಾವೇಶ ಮಾಡ್ತಾರೆ. ಆಯ್ತು ಆಟಿದ ಕೂಟ ಭಾರಿ ಶೋಕ ಮಾಡ್ತಾರೆ. ದಯಪಣದಂಡ ಯಾ ದಾಯಪಣದ ಪಣದ ನಾರಾವಿ ವಲಯಡ್ ಸಂಖ್ಯೆ ಕಮ್ಮಿಂದಾಂಡ್ಲ ಒಗ್ಗಟ್ಟು ಎಡ್ಡೋಂಡು ಸಾಮರಸ್ಯ ಎಡ್ಡೋಂಡು ಅಂದಾತ ಅವು ಅವು ಐತ ಒಂಚೆ ಮೂಲ ತೋಜೊಂದು ಉಂಡು. ಓ ಮುರಾಣಿ ಅಂಕಲ್ ಬಣ್ಣಾಕೆಲ್ಲ ಮೂಲ 10 ಜನ ಸೇರಿದಿರ್ತಾರೆ, ಇನ್ನೆಲ್ಲ ಒಂಜಿ 15-40 ಜನ ಸೇರಿದ್ದಾರೆ. ಆ ನಿಕ್ಕಲ ಒಗ್ಗಟ್ಟು ಮೂಲ ತೊಯ್ಪಾದ ಕೊರೊಂದುಲ್ಲ ನಿಕ್ಕಲು ಸಶನ ಪರ್ಲೆಕ್ಕನೆ ಬಾರಿ ನಿರೀಕ್ಷೆದ ಕಾರ್ಯಕ್ರಮ ಸಮಾಜದ ಬೇತೆ ಬೇತೆ ಕಾರ್ಯಕ್ರಮ ಅಪ್ಪ ಅಂದ ಅದು ಕ್ರೀಡಾಕೂಟ ಆಪುಂಡು ಸಮಾವೇಶ ಆಪುಂಡು ಮಾತ ಆಪುಂಡು ಆ ಒಂಜಿ ದಿಂತ ಉತ್ಸವ ಆತೆ ಇಂದು ಅಂಚತ್ ಇಂದು ಒಂಜಿ ಕುಟುಂಬಕ್ಕೂ ಬೊಲ್ಪು ಕೊರ್ಪುನಂಚಿನ ಕೆಲಸ ನರಮಾನ್ಯ ಮೂಲಭೂತ ಅವಶ್ಯಕತೆ ಅನ್ನ ವಸ್ತ್ರ ವಸತಿ ಅಂದ ಅಂದು ಬಾಜಿ ಮೂಜಿ ಭಾರಿ ಪ್ರಾಮುಖ್ಯಗೆ ಮೂಜಿ ಭಾರಿ ಪ್ರಾಮುಖ್ಯಗೆ ನಮ್ಮ ಗೊತ್ತು ನಂಗೆ ಇನ್ನು ಸಮಾಜ ಭಾರಿ ಅಭಿವೃದ್ಧಿ ಆಗ್ತದೆ. ನಮ್ಮ ಮಾತೆಲ್ಲ ಮಸ್ತ್ ಮಸ್ತ್ ಪ್ರಗತಿ ಆತ ಏತ ಅಭಿವೃದ್ಧಿ ಆಂಡಲ ಇನಿಲ ನಮ್ಮ ಮಧ್ಯೆ ಒಂಜೊಂಜಿ ಕುಟುಂಬ ಇಂಚಿನ ನಮ್ಮ ಗಿರಿಜಕ್ಕ ಲೆಕ್ಕ ಒಂಜೊಂಜಿ ಕುಟುಂಬ ಒರಿದ ಅಕ್ಕನ ಪಿರ ಒಂಥರ ಬಲ್ಲಿ ಬುಡ್ರ ಬಲ್ಲಿ ಪಂಡ ಮಹತ್ ಮಲ್ಲ ಮಹತ್ವಾಕಾಂಕ್ಷೆ ಇನ್ನು ಶಶಣ್ಣೆ ಬೆಳ್ತಂಡಿ ತಾಲೂಕು ಪತ್ತು ಮಾತ್ರ ಆತು ಅಯ್ಯೋ ಇಲ್ಲಿತ್ತಿಲ್ಲ ಮತ್ತು ಕೊರ್ಕ ಮನಸ್ಸು ಎಂಜ ಕೇವಲ ಪತ್ತಕ್ಕೆ ಮಾತ್ರ ಸೀಮಿತ ಆಯ್ತು ಎಲ್ಲ ಐವೋ ಇಲ್ಲಿತ್ತಿಲ್ಲ ಖಂಡಿತ ಇನ್ನು ಮಲ್ಪಗ ಪಂಚಿನ ಆ ಸ್ಫೂರ್ತಿ ಆರುಳ್ಳೇರಿ ಅಂಡ್ ಆ ಸ್ಫೂರ್ತಿಗೆ ನಮ್ಮ ಸರಿಯಾದ ಸ್ಪಂದಿಸಂಡ ಮಾತ್ರ ಅದ ನಮ್ಮ ಸರಿಯಾದ ಸ್ಪಂದಿಸಂಡ ಮಾತ್ರ ಆರ ಸ್ಫೂರ್ತಿ ಸ್ಫೂರ್ತಿ ಒರಿಪುಂಡು ನನಾತ್ ಜನ ಕೆಲಸ ಮಲ್ದು ಕೊರ್ಕ ಪನ್ಪುಲಂಚ ಸಹಾಯ ಮಲ್ಪಗ ಪನ್ಪುಲಂಚಿನ ಆ ಒಂಜಿ ಮನಸ್ಸು ಬರ್ಪುಂಡು ಅದ ಐಕ ನಂಕು ಜಾಸ್ತಿ ಜವಾಬ್ದಾರಿ ಉಂಡು. ಇನ್ನು ಶುರುತ ಶಿಲಾನ್ಯಾಸ ಆತನಿ ಭಾರಿ ಪೂರ್ಣ ಕೆಲಸ ಆವಡು ಸಕಾಲದ ಕೆಲಸ ಆವಡು ಅದೇ ರೀತಿ ಸಕಾಲ ವಕೀಲ ಆವಡು ಆ ಮೂಲಕ ಒಂಜಿ ಮಾದರಿಯ ಕಾರ್ಯಕ್ರಮನು ನಿಖಲು ನಾರಾಯಿ ವಲಯದಕ್ಕೆ ಮಲ್ತು ಕೊರಡು ನಿಖಲ ಕೆಲಸ ಇತರ ತಾಲ್ ಇತರ ವಲಯದಕ್ಕೆ ಪ್ರೇರಣೆ ಆವಡು ಪಂಪಂಚಿನ ಆ ವಿಚಾರಣೆ ಪಂಡೊಂದು ಖಂಡಿತ ನಿಖಲು ಎಡ್ಡೆ ಕೆಲಸ ಮಲ್ಪರು ಪಂಪಂಚಿನ ವಿಶ್ವಾಸ ಒಂದು ಸಶಣ್ಣಗೆ ನಿಖಲ ಮಾತಿನ ಪರವಾದ ವಿಶೇಷ ಗಿರಿಜಕ್ಕ ಆರ ಕುಟುಂಬಕ್ಕೆ ಪರವಾದ ಅದೇ ರೀತಿ ನಾರಾಯ ವಲಯದ ಮಾತ ಬಂಟರ ಪರವಾದ ಎನ್ನ ಅಭಿನಂದನೆ ಪರವೊಂದು ಎನ್ನ ನೀರು ಕೊರ್ಪುನೋ ಕಾರ್ಯಕ್ರಮ ಐಪೇರ ಪರಿಹಾರ ತಕ್ಕನ ಬಾಧ್ಯలు ಕೊರ್ಪುನೋ ಎಂಕಲ್ನ ಕರ್ತವ್ಯ ಪಂಡದ ಏರಿಯಾಕಲ್ ಮಲ್ತದ ಆ ಪ್ರಕಾರ ಗೌರವಾನ್ವಿತ ಶೆಣ್ಣಿ ಜಯಂತ್ ಶೆಟ್ಟರ್ನ ಮಾತಾಡಲಿ ಸುರೇಶ್ ಅಣ್ಣಡ ಒಂಜಿ ಮಾಪು ನಟೋನ್ವೆ ಇನಿ ಇರಿಗೆ ಎಂಕ್ಲು ಪಾತೆರಿಯರೆಗ್ ವಾಕಾಜ್ ಕೊರ್ಪುಜೆ ಬಣ್ಣ ಇಲ್ಲೋ ಕೇಳ್ದಾನಿ ಎಂಕ್ಲೆಗ್ ಪಾತೆರಿಯರೆಗ್ ಇರೆ ಎಂಕಲ್ ಆರು ಪಾತ್ರ ಗಟ್ಟಿಲ್ಲ ಆರು ಆರು ಬೇರೆ ಜನ ಗೊತ್ತಲ್ಲ ಪಾತ್ರ ಆರು ಪಾತ್ರ ಮಾಪು ನಟ್ಟೊಂದು ಅದನ್ನ ಇನ್ಯಾರು ಪಾತ್ರ ಎರಡೇ ನಿಮಿಷ ಪಾತ್ರ ಯಾನು ಸಸ್ಯನ್ನೇ ಪಾತ್ರ ನನ್ನ ಪಾತ್ರ ಇಜ್ಜೆ ಸಸ್ಯನ್ನಾಗಿ ಅಂಚನೆ ಸುರೇಶ್ ಮಾತ್ರಲ್ಲ ಇನ್ನು ಎನ್ನ ಎನ್ನ ಏನ ವಿನಂತಿ ಬಂಡ ಆ ರೆಕಾರ್ಡ್ ಒಂಜಿ ಪಂಡೆ ರಾಜು ರೂಪಾಯಿ 75 ಪೈಸೆ ಯಾಲ ಅವೇ ಸ್ಥಿತಿಡ್ ಒಂಜಿ ಅರ್ಧ ಟಿಕೆಟ್ ಬೊಂಬಾಯಿ ಪೋತ್ನಾಯಿ 79 ವಯಸ್ಸು ಭಾರಿ ಎಲ್ಲೇ ಪ್ರಾಡ್ ಬೊಂಬಾಯಿ ಪೋತೆ ಎಂಕ್ಲೇಲ ಅಂಚನೆ ಮೇರ್ಲ ಕಣೆ ಭಾರಿ ಒಂಜಿ ಚಲತ್ತದು ಹೋಟೆಲ್ ಕೆಲಸ ಮಾಡ್ತದೆ ಏನೇನೋ ಮಾಡ್ತದೆ ಬೈದ ಅಂಡ ಬಿದಾಯರ್ ಪೋದು ಅಲ್ತು ಪೋದು ಎಂಕ್ಲ ಸ್ವಂತ ಒಂದೆಟ್ಟು ಸಾಧಾರಣ ಮಟ್ಟ ಒಂಜಿ ಹೊಸ್ಮಾರ್ದ ಒಂಜಿ ಹೊಸ್ಮಾರ್ದ ಊರಿಗೆ ಒಂಜಿ ಪುದಾರ್ ಕಂದ ಅಂಚನೆ ಸಚನ್ ಲೆಕ್ಕನೆ ಅಂಚನೆ ಎಂಕುಲು ಹೊಸ್ಕೊಂಡು ಬಂಟ ಅಧ್ಯಕ್ಷ ಇಲ್ಲ, ಎಂಕುಲು ಒಂಜಿ ಅಟ್ಪತ್ರೆಡ್ ಇಲ್ಲುಂಡು, 58 ಮೀಲ್ಲದಾಗಲು ಬರೋದುಲ್ಲ. ಎಂಕುಲು ಮಾತೆಕ್ಲಾ ಒಂದು ಮಾತೊಂದು IT. ಅಂಚನೆ ರಾಜೇಶ್ ಶೆಟ್ಟಿ ಗೊತ್ತು, ನಾರು ಇಲ್ಲಿ ಕಟ್ಟನಾಗ ಅಂಚನೆ ಬೊಕ್ಕ ಒಲ್ಪಲ್ಲ ಏರ್ನ ಒಂಜಿ ಬಂಟರ ಸಂಘದ ಇಲ್ಲಿಂದಾಂಡ ಯಾಕೊಂಜಿ ಎಲ್ಲೆ ಮಟ್ಟದ ದಾದನಲ್ಲಿ ಇತ್ತು ನಮ್ಮ ಖಂಡಿತ. ಅಂಚ ರಾಜೇಶ್ ಪಂಡೇರಿ, ಅಂಚ ಅನ್ನೆ ಬರ್ಪೆ ಪಂಡೇರಿ, ಮೇರ್ ಪಂಡೇರಿ, ಎಂಕ್ ಕೂಡ ಪಂಡೇರಿ ಸಜನ್ ಬರ್ಪೇರು. ಆರು ಆತ ದೂರ ಬರ್ನಾಗ ಯಾನು ಜೀತ್ ಮುಟ್ಟೋದು ಬರ್ರ ಬಲ್ಲೆ ಅಂತ ಆ ಪ್ರಶ್ನೆಗೆ ಮಾತಾಡಲ್ಲ. ಎನ್ನ ಒಂಜೆಕ್ ಮೇರ್ಲ ನಮ್ಮನ್ನ ಒಂದು ಹೊಸ್ಮರ್ ತಲ್ಪದಾನೆ. ಅಂಚಾದಿಪ್ಪನಾಗ ಆರ್ನ ಮೇರ್ನ ಪುದಾರೆ ಒಂಜಿ ನಮ್ಮ ಕೆಲವೊಂದು ಮಿಸ್ ಆದ್ ಪೋಯು. ಅಂಚಾದಿಪ್ಪನಾಗ ಎನ್ನ ಏನೋ ಒಂಜಿ ಒಂದುಂಡ ಅನ್ನಾಗ ಏನು ಖಂಡಿತ ಐಕ್ ಬೇರೆ ಸಹಾಯ ಕೊರ್ಪೆ. ಏನಿದೆ ಉಂಡ ಖಂಡಿತ ಲೆಪ್ಪುನೆಕ್ ದಾಯ ಪಂಡ ಖಂಡಿತ ಸೆಷನ್ ಆಪುಂಡು. ಆರು ಬಿಜಿ ಇಪ್ಪುವೆರ್, ಎಂಕುಲು ನೆಟೆ ನಿಪ್ಪು ಅತ್ತೆ, ಎಂಕುಲು ಆರ್ ದೂರ ಇಪ್ಪುನಾರು. ಆರೆಗೊಂಜಿ ಸಹಕಾರ ನಮ ಕೊರ್ಪ. ಮಾತೆರ್ನ ಕೈ ಕೊರ್ಪುನು. ಆ ಆತೆ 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 ಕೈ ಕೊಂಜಿ ಕೈ ಬಂಡ ಮಾತೆರ್ಲ ಅವು ಬಲ ಆಪುಂಡು ಆರೆಗ್ಲ. ಆರ್ನ ಪುದಾರ್ನೆ ನಮ್ಮ ದೆರ್ತ್ ಕಟ್ಟ ಕರಂದ್ ಬಂದು ಆತೇಟರ ಮಾತೆಲ್ಲ. ಬತ್ತಿನ ಕ್ಲೈ ಸ್ವಲ್ಪ ಸಂದಾಯ್ತ ಬಲ್ಪನು ಎಂಕಲ್ನ ಕರ್ತವ್ಯ. ವಲಯದ ಅಧ್ಯಕ್ಷರೇ, ಮಾತೆರಿಗ್ಲ ಒಂಜಿ ಗೌರವ ಅರ್ಪಣೆ ಕೊರಡು. ಇನ್ನಿತ ಈ ಇಲ್ಲದ ಕೆಸರು ಕಲ್ಪಾಡಿನ ಸಂದರ್ಭಡು ಇದು ಮಾತೆಲ್ಲ ಪಾತೆ ಏನು ಪ್ರತ್ಯೇಕ ಪ್ರತ್ಯೇಕವಾದ ಪುದಾರ್. ಒಟ್ಟಿಗೆ ಒಟ್ಟಿಗೆ. ಬೊಕ್ಕ ಏನ್ ಒಂಜಿ ವಿಷಯ ಪನ್ಪೆ ಜಯ ಪಂಡ, ಈ ಅಂಚ ಐನು ಎಂಗಲ ಗ್ರಾಮ ಸಮಿತಿ ಉಂಡು ನಾರಾಯ ವಲಯಡು. ಇಲ್ಲದ ಸಂಖ್ಯೆ ಬಾರಿ ಕಮ್ಮಿ ಉಂಟು, ಬೊಕ್ಕ ಒಂದು ಆರ್ಥಿಕ ಮಂಟಲ ಕಮ್ಮಿ ಉಂಟು. ಮನಸ್ಸು ಉಂಡು ಅಂಡ ಒಂದು ಪರಿಸ್ಥಿತಿ ಎಡ್ಡೆ. ನಿಕುಲು ಮಾತೆರ್ಲ ಒಂತೆ ದಾದಾಂಡಲ ಒಲ್ಲಾಂಡಲ ಅಂತ ಲಾಸ್ಟ್ ಗೆತ್ತಿಜಿನ. ಎತ್ತುಜಿನ ಪಂಡ್ರೆ ಎತ್ತುಡು ಪತ್ತೆ ಎತ್ತುಜಿನ ಪಂಡ್ರೆ ಎತ್ತುಂಡೆ ಅಕ್ಲು ಮುಕ್ಲು ಖಾಲಿ ಗಟ್ಟಿ ಪಾತೆರ ಪಂಡಲ ಕೆಲಸ ಆಪುಂಡು. ಎಂಕುಲು ಖಂಡಿತವಾದ ಪ್ರಯತ್ನ ಬರ್ತಾನೆ. ನಿಕುಲು ದಾಲ ಬೇತೆ ನಿರೀಕ್ಷೆ ಮಲ್ಪ ಜಾಂಡವಲ್ಲ, ಕೈ ಬಿಡುಪುನ ಅಂಚ ಪರಿಸ್ಥಿತಿ ಎಲ್ಲ ಮಲ್ತ್ರು ಅಂತ ಮಲ್ಪುಜಾರ ಅಂತ ಅಂಚ ಪಂಡೆ ಅಂಜಿ. ಬೊಕ್ಕ ದಾಲ ಆಪಿಜಿ. ಅಂಚನೆ ಇನ್ನೊಲ್ಲ ಬೊಡ್ಚಿ ಜಯ ಪಂಡ. ಅಂದ್ ಏನು ಇಜ್ಜಿ ಇಜ್ಜಿ ಅಂಚಾತ್ ನಮ್ಮ ವಕೀಲರು ಬೇತೆ ಬೇತೆ ಪ್ರಯತ್ನ ಬರ್ಪ ಅಂದ್ರೆ ಪ್ರಯತ್ನ ಬರ್ಪ ಎಂಗುಲ್ಲ. ನಾರೇ ಮಲ್ಲ ಜಾಬ್ ನರಕರೆ ನಾರೇ. ಮಾತೆರೆಗ್ಲ ಇನ್ನಿತೆ ಪ್ರತ್ಯೇಕ ಪ್ರತ್ಯೇಕವಾದ ಕೊರ್ಪುಜಿ. ಇನ್ನಿತೆ ಎಂಕ್ಲೆಗ್ ಒಂಜಿ ಇನ್ನಿತ ಈ ಕಾರ್ಯಕ್ರಮ ಇತ್ತಿನ ಜಯಂತ್ ಶೆಟ್ರಿಗೆ, ನಮ್ಮನ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಿಗೆ, ನಮ್ಮನ ನಾರಾಯ ವಲಯ ಸಮಿತಿ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚೆನೆ ಶಶಿಧರ್ ಶೆಟ್ರು ಬರೋಡ ನಮ್ಮನೊಟ್ಟಿಗೆ, ಮೆರೆಗ್ಲ ಒಂಜಿ ಧನ್ಯವಾದ ಕೊರೊಂದುಲ್ಲೆ. ಬೊಕ್ಕ ಉಸ್ಮಾನ್ ಸುರೇಶ್ ಸುರೇಶ್ ಶೆಟ್ರ್ಲ ನಮ್ಮನೊಟ್ಟಿಗೆ ಉಲ್ಲೇರು, ಮೆರೆಗ್ಲ ನಮ್ಮನ ನಾರಾಯ ವಲಯ ಬಂಟರ ಸಂಘದ ವತಿಯಿಂದ ಧನ್ಯವಾದ ಕೊರೊಂದುಲ್ಲೆ.